ಲೆಪ್ಪುದ ಜಾಗ ಹಕ್ಕದ ಮಡಸ್ಥಾನ ಸ್ಥಳ ಪುಲ ಸ್ಥಾನಮಾನ ಏಲೂರ ಮೊಗವೀರ ಪ್ರಶ್ನ ನಂಬಿ ಸಂಸಾರ ದೇವ ಅಡಿಗೆರೆ ಕುಲ ಕುಟುಂಬಡು ಅತ್ಯರು ಪತ್ಯರು ಕೂಡಿ ಕುಟುಂಬ ನಂಬಿ ಸಂಸಾರ ಜಾತಿ ಜನಾಂಗದ ಗುರುಕಾರ ನಾಲ್ಕರ ನಟ್ಟಿಲ್ ಒಂಜಿ ರಾಜ್ಯ ಐನೂರ್ನ ತನ್ಮಂಚೋಡು ನಮ್ಮ ರಾಜ್ಯೋಡು ರಾಜ್ಯಭಾರ ಮುಕ್ತಿನ ಉಡೇ ಮಾಲಿಂಗೇಶ್ವರ ದೇವರ ಅಷ್ಟಪಾದಕು ತೆರತಗ್ಗಾವುದು ಗ್ರಾಮನ್ ಪಸುಕಾಪುಂಚಿನ ಉರಿ ಜಿಮಾಜಿ ಇಮಾಜಿ ಬಂಟೆ ಬೆರುಮೇರು ಬೈದೇರ್ಲು ಕರಿತರಿ ಬೊಪ್ಪುನ ನೆಟ್ಟುನ್ ಪತಂದು ಸಂಸಾರದ ಮೂಲನಾಗನ ಧರ್ಮನ್ ಪತಂದು ಜಾಗನಾಗ ಬೆರ್ಮನ ಸಾರಥಿನ ಪಡೆತಂದು ಈ ಪಂಚಾವರ್ಣದ ಮಣ್ಣು ನಾಗನಡೆ ಸರ್ಪಜಿಡೆಟ್ಟು ಮುತ್ತಯ್ಯ ಸೇರಿಗಾರೆ ತಂಬು ಸೇರಿಗಾರೆ ದಾಸ ಸೇರಿಗಾರ ಹಿರಿತನೋಡು ಬೆರಿಪ ಸೊಂಬತ್ತದು ಈ ಪೊರ್ತಗಳಿಗೆ ಅಕಲು ಕಣ್ಣುಗು ಮದ ಬೆರಿ ಕಣ್ಣುಗು ಮದಾದು ಬೆರಿಕ್ ಮದಾದು ಪೋತು ചേರನಲ ಕಾಯಬುಡ್ದು ಕೈಲಾಸ ತೇರ್ದಲ್ಲ ಹಿರಿಯರ ಆಶೀದ ಪ್ರಕಾರ ಹಿರಿಯರ ನಾಮೇಶ ಪ್ರಕಾರ ಹಿರಿಯರ ಆರಾಧನೆ ಪಡ್ತು ಬರ್ಪಿಂಚಿನ ಹಿರಿತನೋಡು ಒಗ್ಗು ಸೇರಿಗಾರೆ ಅವೇ ಪ್ರಕಾರ ಎಡಬಲ ಸಂಸಾರ ಮುಕ್ಕಾಲ್ದಿ ಕಟ್ಟಡ ಸುರೇಶ್ ಸೇರಿಗಾರರ ಸಂಸಾರದ ಬೆರಿಪ ಸಂಬಂಧಿಸಿದ ದೇವಾಡಿಗೆರೆ ಕುಲೋಕ ದೈವ ಬಲಿಕ ಬಂಗಾರಾಂಚಿನ ದೈವ ಧರ್ಮ ದೈವ ಬಗ್ಗು ಪಂಜೂರಿಗೆ ಕೂಡಿಗ್ರಾಸ್ತೇರು ನಂಬಿ ಸಂಸಾರ ತನ್ಮಜ್ಜಡು ಬ್ರಹ್ಮತ್ವನು ದುಮ್ಮದೇದು ಮಲ್ಪುಂಚಿನ ಭಕ್ತಿದ ಪ್ರಾರ್ಥನೆ ಸ್ವಾಮಿ ದೈವ ಬಗ್ಗು ಪಂಜುರ್ಲಿ ರಜತಾಗಿರಿ ಈಶ್ವರ ಪಾರ್ವತಿನ ವರಪುರ ಪ್ರಕಾರ ಬ್ರಹ್ಮಾಂಡರು ಬ್ರಹ್ಮ ವಿಷ್ಣು ಮಹೇಶ್ವರಿ ಮೂಜಿಮೂರ್ತಿನ ಮನವಿಚ್ಛಾವನ್ನು ಶ್ರುತಾಕೇತ್ರ ಕಲಿಗೊಟ್ಟೆ ಅದರ್ಮನೆ ತರದೆರ್ತು ಮೆರವಂಚಿನ ಪಟ್ಟು ಆಲಪಾಪು ನೂಲಕಾಯಿ ಸಾಂಗಡು ಭೂಲೋಕ ಜತ್ತದು ಮುದಾಯಿ ಕುಡುಮರು ದೇವತಾಂತಿನಪ್ಪ ದೇವಿರನೇ ಸೃಷ್ಟಿ ಮಕ್ಕಳು ಮುರ್ಮಕ್ಕಳಗಿತ್ತು ಧರ್ಮಸ್ಥಳ ಪುಟಾ ದೀಪಾವನ್ನು ಪೆರ್ಗಡೆಗೆ ಪಟ್ಟ ಕಡಿದು ಅನುದಿನ ತನ್ನ ದಾನ ಮಲ್ಪ ಒಂದು ಅಣ್ಣಪ್ಪಂಜುಲಿಂಪ ನಾಮಾಕ್ತು ವಚ್ಚೀರದ ಪಾಂಜಾರ ತತ್ತು ತುಳುವನಾಡ್ ಬಿದಾರ್ ಬಟ್ಟಿನ ಕಾಲ ಮರ್ಣ ಸಾರಾಲ ಪಟ್ಟಡು ಗಣಪೆಗ್ಗಡ್ರೆ ಜಾಗಡು ಪೆಜತ್ತ ಮರತಡಿಟ್ಟು ಗಜಪಾರ್ದು ನಿಜಪನ್ಪಾದು ಕೆಂಪು ವರ್ಣದ ಶಕ್ತಿಯಾದ ಕಾಟುಕಲ್ಲಿಡು ನಿಲಾದು ಪುಂಚಿನ ಪಟ್ಟು ತಿರುಮೂರ ಪಟ್ಟ ಸಾಲಿಡು ಕಲ್ಮಾಡ್ದಿಲ್ಲಡು ರಾಜ ಸೇರಿಗಾರೆ ತಂಬು ಸೇರಿಗಾರೆ ಗುಡ್ಡ ಸೇರಿಗಾರೆ ಸೂರ್ಯ ಸೇರಿಗಾರ ಕಾಲೊಡು ಒಚ್ಚಿದಂಗಡಿ ಬಗ್ಗು ಮೈಲ್ದಿ ಬಾರಂದು ಪುಂಚಿನ ಪಟ್ಟು ಬೆನಲಾತು ಬೆನ್ನಿ ಉಣಲಾತು ನುಪ್ಪು ದಪ್ಪರ ಎರು ಕೊಜಪ್ಪುಗು ಎರ್ಮೆ ಪೇರುಗು ಪೆತ್ತ ಉಪ್ಪುಂಚಿನ ಕೊತ್ತು ಒಂಜಿ ದಿನ ಮಾನೋಡು ಧಾನ್ಯ ಮೋಕೆದ ತಂಗಡಿ ಬಗ್ಗು ಮೈಲ್ದಿ ರಾಜಸೇರಿಗಾರನು ತೆತ್ತು ಅಣ್ಣ ಅನಂಕ್ ಕಲ್ಮಾಡ್ದಿಲ್ಲಡು ಬೆನಲಾತು ಬೆನ್ನಿ ಉಂಡು ಉಣಲಾತು ನುಪ್ಪುಂಡು ದಪ್ಪರ ಎರುಂಡು ಕೊಜಪ್ಪುಗೆ ಎರ್ಮೆ ಉಂಡು ಪೇರುಗು ಪೆತ್ತ ಉಂಡು ಜಾತಿ ಜನಾಂಗುಡು ಎಣ್ಣದ ಕಲ್ಪು ಮಲ್ಪರೆ ಒಂಜಿ ಗಾಣದ ಜಿಡ್ಡದಾಂತೆ ಪೋಂಡ ತಾನ್ ಬಂದ ಕ್ಲಾಸ ಬುಡ್ಪಿಂಚಿನ ಕೊಟ್ಟು ನಲ್ವೇರು ತಗೆಕ್ಕಲ್ನ ಮೋಕೆದ ತಂಗಡಿ ಬಗ್ಗು ಮೈಲ್ದಿನ ಆಶಯಾಕಾಂಕ್ಷೆನು ಮೋಸಮಲ್ಪರೆ ಬಲ್ಲಿಂತ ನಿರ್ಧಾರ ಪ್ರಕಾರ ಅಲೆಗು ಶಾಂತಿ ಸಮಾಧಾನನು ಪಂಡದು ನಮ್ಮ ಜಿಲ್ಲಾಗಾಪಿಂಚಿನ ಗಾಣದ ಜಿಟ್ಟೆಗೆ ಓಡಿಚಿನ ಮರನಾಡು ಹುಡುಕದ ಕಂತದು ಈ ಜಾಗಡು ಗಾನೂನು ನಿರ್ಮಾಣ ಮಲ್ಪಾದು ಕರ್ಬಾಸು ಘಟದು ಗಾಣದೇರ್ದು ಎಣ್ಣೆ ಕೊಪ್ಪುನ ಕಾರ್ಯಕರ್ಜನು ಮಲ್ಪೊನ್ಗ ತಂಗಡಿ ಏನು ಕಣ್ಪಿಂಚಿನ ಕೊಟ್ಟು ಮಗನ ದಿನ ಮಾಡುಡು ನಾಲ್ಕೆಲು ನರಕ್ಕರೇನು ಏಲೊಕ್ಕೆಲು ಆಚಾರ್ಯನು ಒಪ್ಪತಪ್ಪ ಮಲ್ಪಾದ ಕೊರ್ದು ದಿಡುಂಬೂರ ಪಟ್ಟಸಾಲೆಗೆ ಬೆರಿಪಾಡೊಂದು ಉದ್ಯಾವರಗು ಬತ್ತದು ಉದ್ಯಾರ ಕಡಪು ಕಡತ್ತದು ದುಮ್ಮು ದುಮ್ಮು ಬರ್ಪಿಂಚಿನ ಪೊಟ್ಟು ಮರಣ್ಯ ಸಾರಾಲ ಪಟ್ಟకు ಬರ್ಪಿಂಚಿನ ಕಾಲ ಗಣಪೆಗ್ಗಡ್ರೆ ಇಲ್ಲಡು ಮರಮಟ್ಟು ಉಂಡು ಅಂತ ನಿರ್ಧಾರ ದಾನ ದೇವರ ವಿಜ್ಞಾನ ಬರ್ಪಿಂಚಿನ ಪೊಟ್ಟು ಇಲ್ಲ ಜಾಲುಗೆ ಪೋದು ಮೂಜಿ ಪಾತ್ಯರ ಲೆಪ್ಪುಂಚಿನ ಪೊಟ್ಟು ಜಿಡ್ಕಲಕಿದು ಗಣಪೆಗ್ಗಡ್ರು ಜಾಲಮುಂದಿಲಗೆ ಬರ್ಪಿಂಚಿನ ಪೊಟ್ಟು ಯಾಪಲ ಬರಂದಿನ ರಾಜಸೇರಿಗಾರ ಜನಮಂಡರ ಒಂದು ಈ ರಾಜ್ಯ ಬೈದ ದಾನಿ ಕಜ್ಜ ಕಜ್ಜ ಅಂತ ಕೇಳಿಂಚಿನ ಪೊಟ್ಟು ಎಂಕಲ್ನ ಮೋಕೆದ ತಂಗಡಿ ಬಗ್ಗು ಮೈಲ್ದಿ ಇಲ್ಲಡು ದಾನ ಎಂಕಲ ಗ್ರಾಹಕತಿಗೆ ಗಾಣದ ಜಿಡ್ಡ ಬಾಡುಡು ಎಣ್ಣೆಗೆಪ್ಪುಡು ಅಂತ ನಿರ್ಧಾರ ಆಸೆ ಒಂದುಳ್ಳವರು ಬೆನಲಾತು ಬೇನೆ ಬೆನ್ನಿ ಉಂಡೆಂಕಲೆ ಉಣಲಾತು ನುಪ್ಪುಂಡು ದಿನತ್ತ ಖರ್ಚಿಗೆ ದಾಲ ಎಂಕಲೆ ಕಷ್ಟ ಇಜ್ಜಿ ಆನಂದಾಂಡ ಎಂಕಲ ಜಾತಿ ಕಸ್ಪುಂಜಿ ಆವಡು ಅಂತ ನಿರ್ಧಾರ ಅನ್ನ ಆಸೆಗೋಸ್ಕರ ಮರದ ನಾಟಕೋಗ ಎಂಕುಲು ಬೈದ ಎಂಕಲೆಗೊಂಜಿ ಜಿಡ್ಡೆಗಾಪಿಂಚಿನ ಮರ ಇರರಾಜ್ಯೋಡು ಉಪ್ಪು ಅಂತ ನಿರ್ಧಾರಡು ಬೈದ ಅಂಚಿಂತ ಬೊತ್ತು ಎಂಕಲೆಗೊಂಜಿ ಮರನು ಕೊರ್ಲೆ ಅಂತ ಕೇಳುಂಚಿನ ಪೊತ್ತು ಕೇಂಡನ ರಾಜ ಸೇರಿಗಾರ ವರ್ಷ ಬದಲಾಟಿಂಗೊಲಾದು ಕೊಡಿಪೋತಿನೊಂಜಿ ಪೆಜತ್ತ ಮರ ಎನರಾಜ್ಯಡುಂಡು ನಿಕ್ಕಾಪುಂಡ ಮರನು ತೂಲ ವರನು ಕಟ್ಟಲ ಬೋಡಿಚಿನ ಮರನು ಕಟ್ಟು ಪತ್ತೊಂಬೋಲ ಅಂತ ಕనిపించిన పొత్తు మరత ముట్టబోదు మరను తోపించిన పొత్తు మరత మిత్తు మోకె బర్పించిన కాల నాలొక్కెలు మరకలేరిను ಏಲೊಕ್ಕೆಲು ಆಚಾರ್ಯನು ಒಟ್ಟಗಾಡ ಒಂದು ಮರಕು ಗಡಿ ದೀಪಿಂಚಿನ పొత్తు ಕೆಂಪು ವರ್ಣ ಶಕ್ತಿ ಉಗ್ರ ಅವತಾರಡುಂತುದು ಗಡಿಬಾಡ್ನೆಟ್ಟು ನೆತ್ತೆರ್ದ ಹೊಸರು ಬರ್ಪಿಂಚಿನ ಕಾಲ ಮರಮಗರ್ದು ನೀರುಗು ಬಡುತ್ತಿನ పొత్తు ಮರಣ್ಯದ ಗುಂಡಿಗು ಮರನು ಮಗತ್ತು ಪಾಡುಂಚಿನ పొత్తు ನೀರಿಡು ಬಾರ್ದಿನ ಮರ ಕಂತದು ಪೋಪಿಂಚಿನ ಕಾಲ ಒಲ್ಪ ತುಂಡು ಮರನೆಗೆತ್ತು ಬರಂದ ಪೋಪಿಂಚಿನ పొత్తు ಬಲ್ಲಾಯ ಬಲ್ಮೆ ನೋಟ ನಿಮಿತ್ತకు పోదు ನಾಡಬಲ್ಲಾಯಡ ಕೇಣುಂಚಿನ పొత్తು ದಾನಿ ಮೋಸದ ಕಾರ್ಯ ಬೆಂದರು ರಾಜಸೇರಿಗಾರ ಮರ್ಣ ಸಾರಾಲ ಪಟ್ಟೋಡು ಕೇಣುಂಚಿನ ಕಾಲ ಎಂಕಲ ಕಲ್ಮಾರ್ದಿಲ್ಲಗ ಬೊಡಿತಿನಂಜಿ ಜಿಡ್ಡೆಗಾಪಿಂಚಿನ ಮರುನು ನಾಡ್ದೆಂಕುಲು ಈ ಜಾಗಡ ಮರತಾನ್ ಪನ್ಪಿಂಚಿನ ಕಾಲ ಈ ಮಲ್ತಿನ ಮೋಸಗೋಸ್ಕರ ಆ ಮರತ ಮುದೇಲ್ಡು ಕಾಟುಕಲ್ಲುಡು ಗಜಪಾಡ್ನಿ ಜಪನ್ಪಾದೆದ ಕೆಂಪು ವರ್ಣದ ಪಂಜೂರಿ ಉಗ್ರಾವತಾರ ತಾಲುಂದೆ ಮರುನು ಕಂತಾದೀತೇನ್ ಪನ್ಪಿಂಚಿನ ಕಾಲ ದಾನಿ ಮಲ್ತುಂಡ ಎಂಕಲಿಗೆ ಪರಿಹಾರ ತಿಕ್ಕದು ಮರ ನೆಗೆತ್ತು ಬರುವಂತ ಕಾಲ ಈ ಮಣ್ಣನ್ನು ಬೆರಿಬಾರ್ದೆ ಕಲ್ಮಾರ್ದಿಲ್ಲಗ ದಿಷ್ಟಿ ಒಂದು ದೈವ ಕೆಂಪು ವರ್ಣದ ಪಂಜೂರ್ಲಿ ಬರಡುವಂಪಿನ ಅಪೇಕ್ಷೆಯಲ್ಲಿ ಅಯನು ನಂಬುದು ಮನಮಂಚ ಮಲ್ತದು ಕಲ್ಮಾರ್ದಿಲ್ಲಡು ನಂಬುವೆ ಅಂತ ನಿರ್ಧಾರ ಒತ್ತಿ ಕಟ್ಟದು ಪಾರಿ ಪಂಡಾರು ನಾಂಡ ಮರನೆಗೆತ್ತು ಬರ್ಪುನುಚ್ಚಿನ ಕಾಲ ಸೊಂಟೊಡಿತ್ತಿನ 106 ಕರೆದು ಒತ್ತಿ ಕಟ್ಟದು ಪಾರಿ ಪಂಚಿನ ಪಟ್ಟು ಕಂತದಿನ ಮರ ನೆಗೆತ್ತು ಬತ್ತುಂಡ ಕಲ್ಮಾರ್ದಿಲ್ಲಗ ಪೋದಿಯ ಸುನ್ನಾಂಡ ತರತುಂಡುಡು ಗಣಮರ ಕಡತುಂಡುಡು ಗಾಣದ ಜಿಡ್ಡ ನಡುತುಂಡುಡು ದೈವಗು ಮಣೆಮಂಚಾವಂತು ನಂಬುವಾನ್ ಪಂಪಿಂಚಿನ ಕಾಲ పండినాలాయి దొండెడావన్నాడ మరనిగెత్తదు నీందొందు బర్పించిన పొత్తు దుమ్ము దుంబప్త పోపించిన కాల కల్మార్దిల్లగ బತ್ತದು గూరుంచిన పొత్తు పత్తు విరలు చరణ మల్తుదు దైవగ బోడిచ్చిన మణెమంచ మల్తు దెంకులు జిడ్డె మల్తు మల్పు అంత నిదాలు పంపించిన పొత్తు తుదటిచ్చిన మర కల్మార్దిల్లద జాలముందిలుగు బత్తు బూరుంచిన కాల ಆಚಾರ್ಯಡ ಮಟ್ಟದೀಪ ಒಂದು ಜಿಡ್ಡೆಗಾಪಿಂಚಿನ ಮರನು ಕಟ್ಟದು ಜಿಡ್ಡೆನು ನಿರ್ಮಾಣ ಮಲ್ಪಾದು ಕಣಮರ ಸೇರಾದು ಕರ್ಬಾಸು ಕಟ್ಟದು ಗಾಣದೇರ ತಯಾರು ಮಲ್ಪುಂಚಿನ ಪೊತ್ತು ಕಠಿಣ ಕರ್ಬಾಸುಲು ಮೂಕಡು ನೊರೆ ಬಾಯಿಡು ನೆತ್ತೆರ ಕಾರುಂಚಿನ ಪೊತ್ತು ಪುನರಪ್ಪಿ ದಡಿಮುಟ್ಟದು ಬಗ್ಗು ಮೈಲ್ದಿಗೆ ಆಕರ್ಷಣೆ ಬರ್ಪಿಂಚಿನ ಕಾಲ ಕಲ್ಮಾಡ್ದಿಲ್ಲಡು ಕಂತದ ನಿಕ್ಕಲು ಮರನು ಕಂತು ಎತ್ತಾದರು ಜಿಡ್ಡೆನು ನಿರ್ಮಾಣ ಮಲ್ದಾರು ದಾನ ಮರ್ಣಸಾರಾಲ ಪಟ್ಟುಗಳ ದೈವ ಪಂಜೂರ್ಲಿ ಎಂಕು ಗೊತ್ತಿನ ಭಾಷೆಯನ್ನು ಮೋಸ ಮಲ್ತಾರ ಅಂತೇನುಂಚಿನ ಕಾಲ ಪರಮದಪ್ಪು ಆತುಂಡು ಪಂಜೂರ್ಲಿ ಎಂಕಲು ನಿಗ್ನಕ್ಕು ಬೋಡಿತ್ತಿನ ಮನೆಮಂಚಾವು ನಿರ್ಮಾಣ ಮಲ್ಪ ಅಂತ ನಿರ್ಧಾರ ಪಂಪಿಂಚಿನ ಕಾಲ ದೈವಗು ಬೋಡಿತ್ತಿನ ಮನೆಮಂಚಾವನ್ನು ನಿರ್ಮಾಣ ಮಲ್ಪಾದು ದೈವಗು ಬೋಡಿತ್ತಿನ ಮನೆಮಂಚಾವು ಪ್ರತಿಷ್ಠೆ ಮಲ್ಪುನ ಊರ ಮಡ್ಡೇಲನ್ನು ಲೆತ್ತದು ಪ್ರತಿಷ್ಠೆ ಮಲ್ಪುಂಚಿನ ಕಾಲ ಪಂಬದೆ ರಾಮನು ಲೆತ್ತದು ನೇಮನಡಾವಳಿ ಕೊಟ್ಟು ದೈವದ ವಾಗ್ದಾನ ಪಡೆಯುಂಚಿನ ಪೊತ್ತು ಇದಮುಟ್ಟಗು ಮರ್ಣಸಾರಾಲ ಪಟ್ಟುಡಿಯಾನು ಕೆಂಪು ವರ್ಣದ ಶಕ್ತಿ ಆದಿತ್ಯ ಕಲ್ಮಾರ್ದಿಲ್ಲಾಗ ಬತ್ತದು ಬಗ್ಗು ಮೈಲ್ದಿನ ಭಕ್ತಿಗೂ ಒಲಿದಿನ ಶಕ್ತಿ ನನ್ನ ಬಗ್ಗು ಬಂಜೂರಿನ ನಾಮಾಂಕಿತೋಡು ಕಲ್ಮಾರ್ದಿಲ್ಲಡಿಯಾನು ಮೆರೆ ಒಂದು ಬರ್ಪೆನ್ ಪನ್ಪಿಂಚಿನ ಕಾಲ ದೈವಗು ಬೋಡಿತ್ತಿನ ಅವಳಿನ ಕೊರ್ದು ಬೇರನುಪ್ಪುನು ಊರುಗು ಪಟದು ಸಂತೋಷ ಬಿಡಿಪಿಂಚಿನ ಪೊತ್ತು ಮಗರ್ನ ದಿನಮಾನಡು ಜಿಡ್ಡೆನು ಬಾರ್ದು ಐಕ ಬೋಡಿತ್ತಿನ ಎಡಿಮೆನು ಬಾರ್ದು ಎಣ್ಣೆಗೆ ಪುಂಚಿನ ಕಾಲ ಒಂಜಿ ಬರ್ತದ ಗಲ್ಗೆಡು ಧಾನ್ಯ ಕಾಲ ಕರಿದು ವೇಳೆ ಬರ್ಪಿಂಚಿನ ಪೊತ್ತು ಬೆನ್ಪಿನ ಬೆನ್ ನೀಡು ಕಷ್ಟ ನಷ್ಟನೇ ಬರ್ಪಿಂಚಿನ ಕಾಲ ಸರ್ಕಾರ ಕಟ್ಟುಂಚಿನ ಕಿಸದ ಪಣವು ಕಟ್ಟಂದೆ ಗೋಪಿಂಚಿನ ಪೊತ್ತು ಸರ್ಕಾರ ಮೇಲ್ಕ ಒಂದೇರು ಪೇದರೆಯನ್ನು ಕಡಬುಡ್ದು ಕಲ್ಮಾರ್ದಿಲ್ಲದ ವ್ಯಕ್ತಿలను ಕೈకి ಬೇಡಿ ಕಾರುಗು ಸಂಕಲಪಾರ್ದ ಲೆತೊಂಬಲ್ಲೆಯನ್ನು ಪನ್ಪಿಂಚಿನ ಪೊತ್ತು ಪೇದೆಲು ದೂರೋಡು ಬರ್ಪಿಂಚಿನ ತೂಯಿಂಚಿನ ರಾಜಸೇರಿಗಾರೆ ತಂಬು ಸೇರಿಗಾರೆ ಗುಡ್ಡ ಸೇರಿಗಾರೆ ದೆಂಗದು ಕುಲ್ಲುಂಚಿನ ಕಾಲ ಪದ್ದಿ ಪೆದ್ಮೇದೆ ಆದಿತ್ತಿನ ಬಗ್ಗು ಮೈಲ್ದಿ ಇಲ್ಲಡು ಕರಿಯ ಕಾಸಿಂಗೆ ಬಲ್ಯದೇ ಸಿಂಗೆ ರಡ್ಡು ಮರಿತ ಕೊರ್ಲೆನೇನು ತಾಂಕದು ಪುಂಚಿನ ಪುಸ್ತಕಲಿಗೆಡು ಆಲ್ಲ ಕೈಕು ಬೇಡಿ ಕಾರುಗು ಸಂಕಲ ಪಾಡ್ದು ಸರ್ಕಾರ ಮೇಲ್ ಕಾಬಂದನ ಎದುರುಮುಖ ಉಂಟುಂಚಿನ ಕಾಲ ಇಂಚಿತ್ತಿನ ಕಷ್ಟದ ಪಣವು ದಾಯಗ ಮೋಸ ಮಲ್ತಾರಂತ ನಿರ್ಧಾರ ಪ್ರಕಾರ ವಿಚಾರಣೆ ಮಲ್ಪರಿಗೋಸ್ಕರ ನೆಸರದೊಂಬುಡು ಬಗ್ಗು ಮೈಲ್ದಿನ ಉಂತಾ ಉಂಚಿನ ಪುಟ್ಟು ಕಲ್ಮಾಡ್ದಿಲ್ಲಾಡು ಆಲು ಪೆದ್ದಿಂಚಿನ ರಡ್ಡು ಮರಿತ ಕೊರ್ಲೆರು ಕರಿಯ ಕಾಸಿಂಗೆ ಬಲಿಯ ಸಿಂಗೆ ಪರತೊಂದು ಪೋದು ಅಲ್ಲ ತರೆಕ್ಕ ಸತ್ತಿಗೆ ಅದು ಬೆಗರ್ನೊಂಬುಗು ಉಂತುಂಚಿನ ಕಾಲ ಈ ಅಂದ ಚಂದನು ತೂಯಿಂಚಿನ ಸರ್ಕಾರ ಮೇಲ್ ಕಾವಂದೇರು ಬಗ್ಗು ಮೈಲ್ದಿ ನಿನ್ನ ಕಿಸ್ತದ ಬಣಾವುಲ ಬೊಡ್ಚಿ ನಿಕನ ಕಲ್ಮಾಡ್ದಿಲ್ಲದ ಎಂಕರೆಗೆ ಅಧಿಕಾರಲ ಬೊಡ್ಚಿ ನಿಕಲು ಬೆನೊಂದಿತ್ತಿನ ಪದ್ರಾಡ್ಮುಡಿ ಉತ್ತರಂಬೋಳಿ ಕಲ್ಮಾಡ್ದಿಲ್ಲ ದೇವ ಸೇರಿಗಾರ ಕುಲ ಕುಟುಂಬಕ್ಕೆ ಬರೆದು ಪಾಡುವೆ ಅಂತ ನಿರ್ಧಾರ ಪಂಪಿಂಚಿನ ಪುಟ್ಟು ಕೊಂಬು ತಂಬಡ ಶಾಸ್ತ್ರ ಬಿದ್ದಿಡು ಬಗ್ಗು ಮೈಲ್ದಿನ ಕರ್ಮಾಡ್ದಿಲ್ಲದ ಕಂತು ಎತ್ತಾವಂಚಿನ ಪೊಟ್ಟು ಕಾಲ ಕರಿದು ವೇಲೆ ಬರ್ಪಿಂಚಿನ ಕಾಲ ಬಗ್ಗು ಮೇಲ್ದಿನ ಸಾನ್ನಿಧ್ಯೋಡು ದೈವ ನಿಲ ಆದುಂತದು ಆಗ ಭೋಗ ಪಂಚಪರ್ವನು ಪಡತಮರ್ಪಿಂಚಿನ ಪೊತ್ತು ಕಕ್ಕೆದೆಲ್ಲದ ಪಣ್ಣನು ಕಂತದು ಸೂರ್ಯಚೇರಿಗಾರಗ ಕಂತದು ಮದುವೆ ಸಿರಿ ಮಲ್ಪುಂಚಿನ ಪೊತ್ತು ಪಣ್ಣ ದಿಬ್ಬಣ ಬತ್ತದು ಈ ಜಾಗಡು ಮದ್ಮೆ ಗೌಜಿಡ ಆದು ಪೋಪಿಂಚಿನ ಕಾಲ ಬಗ್ಗು ಮೈಲ್ದಿ ಬಿಸಲೆಡು ಬಂಗುಡೆ ಮೂರ್ದು ತುಂಡು ಮಲ್ತದು ಬಲಟದಿ ತಿಂಚಿನ ಪೊತ್ತು ದಾನ್ಯ ಬಂಗುಡದ ಅಂದಚಂದನು ತುಯಿಂಚಿನ ಮದ್ಮಲು ಹೆಚ್ಚೇವು ಧೈರ್ಯಟ್ಟು ಅವೇನು ಮಾಡ್ತದು ಮಟ್ಟೇಲ್ಡು ಪಾಡ್ದು ಕದಕೆದಿಲ್ಲಾಗ ಕೋಪಿಂಚಿನ ಕಾಲ ದೈವ ಈ ಜಾಗಡು ಬಗ್ಗು ಮೈಲಿ ವಿಸಲ ತೂಪಿಂಚಿನ ಪೊತ್ತು ಲೆಕ್ಕ ಮಲ್ತು ದಿಂಚಿನ ಬಂಗುಡದ ತುಂಡು ಮಾಯಾದ ಪೋತುಂಡು ಒಂದು ಏರು ಕೊನೆಯರು ದಾದ ಕೊನೆಯರು ಅಂತ ನಿರ್ಧಾರ ಪ್ರಕಾರ ಎಂಕಲ ಚಾವರ್ದ ಬಾಮೋಡಿ ಚಿಂತಿನ ದೈವ ಬಗ್ಗು ಬಂಜೂರ್ಲಿಗ್ಲ ತೋಜಂದೆ ಪೋಂಡಾನ್ ಪನ್ಪಿಂಚಿನ ಕಾಲ ಅಡೆಗು ವಕ್ರ ದೃಷ್ಟಿಂದಿ ಪಾದು ದಡಿಮುಟ್ಟದ ಆಕರ್ಷಣೆ ಮಲ್ಪಾದು ಮದುಮಲೆನು ಕೆಡಗಾದು ಪುಂಚಿನ ಪುಟ್ಟು ಅಲ್ಪದಡಿ ಮುಟ್ಟದ ಆಕರ್ಷಣೆ ಬಾಯಿ ಬುಡ್ದು ಪನ್ಪಿಂಚಿನ ಕಾಲ ಕಲ್ಮಾಡ್ದಿಲ್ಲದ ಬಗ್ಗು ಪಂಜೂರ್ಲಿಯಾನು ಕಕ್ಕೆದಿಲ್ಲದ ಬತ್ತು ಎತ್ತದೆ ಬಗ್ಗು ಮೈಲ್ದಿನ ಲೆಪ್ರಾಲೆ ಒತ್ತಿ ಕಟ್ಟಲೆ ಪಾರಿ ಪನ್ಪಾಲಿ ಮದುಮಲೆನು ದೆರ್ತಲಕ್ಕವೆನ್ ಪನ್ಪಿಂಚಿನ ಕಾಲ ಜನಮಾನಿ ಬಾರ್ ಬತ್ತದು ಬಗ್ಗು ಮೈಲ್ದಿನ ಲೆತೊಂಪೋದು ಅಲ್ಪ ಪನ್ಪಿಂಚಿನ ಪುಟ್ಟು ಬಗ್ಗು ಬಂಜುಲಿ ಶಾಂತಿ ಸಮಾಧಾನುಡಾಲ ಎನ್ನ ಬಂಗುಡ್ದ ತುಂಡು ಎಂಕು ಬತ್ತು ಮುಡುದುನು ಪನ್ಪಿಂಚಿನ ಕಾಲ ಕಕ್ಕೆದಿಲ್ಲಡು ಸ್ಥಾನಮಾನ ಪಡಿತೊಂದು ಆತಾವು ತತ್ತದು ಕಟ್ಟದಿಲ್ಲಗ ಬತ್ತದು ಅಲ್ಪ ನಿರಾದುಂತುದು ದಾನ ಈ ಪೊತ್ತಗಲ್ಗಿರಿ ಕಿದಿಯೂರ ಊರುಡು ದೇವ ಮರಕಲೆರ ಬೆರಿಬಸೊಂದು ಸಾನ್ನಿಧ್ಯವನ್ನು ಮಲ್ಪಾದು ತುಳುವನಾಡು ಪರಶುರಾಮ್ ಸಿಟ್ಟಿಡು ತಂಪುದ ಜಾಗು ನಾಗವನ ಭಕ್ತಿದ ಭಕ್ತರು ನಿರ್ಧಾರ ಮಲ್ಪ ಒಂದು ದೇವಾಡಿಗೆ ಸೇರಿಗಾರ ಕುಲಕುಟುಂಬಗೂ ಕುಲಕ್ಕು ದೈವ ಬರಿಕ್ ಬಂಗಾರಂತ ನಿರ್ಧಾರ ಪ್ರಕಾರ ತುಳುವನಾಡು ಪರಶುರಾಮ್ ಸಿಟ್ಟಿಡು ದಿಗ್ವಿದ ಕಾಲ ಹಲವಾರು ಜಾಗಡು ಕೆಲವಾರು ಪುಂಚನ ನಿರ್ಮಾಣ ಮತ್ತೊಂದು ಈ ಗ್ರಾಮಡು ಒಡೆಯ ಮಾಲಿಂಗೇಶ್ವರ ದೇವರ ಅಷ್ಟಪಾದ ತರ್ತಕ್ಕ ಒಂದು ಗ್ರಾಮಾಧಿಕಾರದ ಪರಿವಾರ ಶಕ್ತಿಲ್ಲ ಧರ್ಮನ್ ಪ್ರಸೊಂದು ಈ ಪಂಚಾವರಣನ್ನು ಮಂಡಿಡು ಮುತ್ತಯ ಸೇರಿಗಾರೆ ತಂಬು ಸೇರಿಗಾರೆ ದಾಸ ಸೇರಿಗಾರ ಕಾಲುಡು ಸಾನ್ನಿಧ್ಯವನ್ನು ಸ್ಥಿರಮಲ್ಪಾದು ಒಂಜಿ ಜಾಗಡು ನಿರಾಧಾರಾಧನೆ ಪಡ್ಕೊಂಬತ್ತನ್ನಲ್ಲ ಆ ಜಾಗಡದಾನ್ಯ ಬೊಗ್ಗು ಸೇರಿಗಾರನ ಆರಾಧನೆ ಪಡ್ಕೊಂಬತ್ತನ್ನಡಲ ಆರು ಸ್ವಾಮಿ ಕರ್ಣ ಋಣತೀರ್ಥ ಸ್ವಾಮಿ ಲೋಕು ಸಂದಾಯ ನಂಡಲ ಒದ್ದರ ಜಾಗಡು ದೈವನ್ ನಂಬರವಲ್ಲಿ ಅಂಕಲ ಕುಟುಂಬಾತ್ಮದ ಜಾಗಡಿ ದೈವನ್ ನಂಬೋಡು ಅಂತ ನಿರ್ಧಾರ ಪ್ರಕಾರ ಸಂಸಾರಕ್ಕೆ ಅಪೇಕ್ಷಾಪಿಂಚಿನ ಪೊತ್ತು ಮಾಯನಿನ ಜೋಗ ಬರ್ಪಾವಂಚಿನ ಕಾಲ ಸೀತು ಸೇರಿಗಾರಿ ಎನ್ನ ಸೇರಿಗಾರ್ತಿ ಎನ್ನ ಜಾಲ ಮುಂದಿಲ್ಲು ನಿಕ್ಕುಬೋಡಿಸಿನ ಪರಿವಾರ ಶಕ್ತಿ ನೆನಪಸೊಂದು ನಿರಾದುಂತುಲಾನ್ ಪನ್ಪಿಂಚಿನ ಪೊತ್ತು ಆ ಪೊತ್ತುಡು ಕಲ್ಪವೃಕ್ಷರು ಕಲಕೊರ್ದು ನಿಲಮಲ್ಪ ಒಂದು ಆಥಾನಿಜ್ಯ ತತ್ತು ಈ ಜಾಗಡು ನಿಕಲೆ ಬೋಡಿತ್ತಿನ ಸಾನಾಮುಂಟಿಗೆ ನಿರ್ಮಾಣ ಮಲ್ಪಾದು ಬ್ರಹ್ಮ ಇಡೀ ಪ್ರಕಾರ ಕಲೆಕೊರ್ದು ನಿಲಮಲ್ಪಾದ ನೂತನ ಗರ್ಭಗುಡಿಟ್ಟು ಪರಿವಾರ ಶಕ್ತಿಯನ್ನು ನಮ್ಮೊಂದು ಬತ್ತಿದ್ದು ಕೆಲವಾರು ಕಾಲ ಆದುಕೊಂಡು ಇಡೀ ಕುಲ ಕುಟುಂಬ ಆಣು ಪೊಣ್ಣು ಎಲ್ಲಿ ಮಲ್ಲಿಗು ದೇವರು ಮನ ಕೊರಿಯರು ಮಾಯನಿಕುಲು ಬುದ್ಧಿ ಪ್ರೇರಣೆ ಕೊರಿ ಪ್ರಕಾರ ಹಿರಿಯರು ನಂಬಿಂಚಿನ ಮಾಯನಿಗೆ ರಾಜದ ಕಲಕ್ಲೆಪ್ಪುಡು ಗಿಂಡಾರ ಪೇರು ಬಂಡಿದ ಬಲಿನೇಮ ಕೊರುಳು ಅಂತ ನಿರ್ಧಾರ ಪ್ರಕಾರ ಆತ್ಮದಲಯ ಮಾತ್ಮೆ ಬಗ್ಗೆಯರು ಎಡಬಲ ಸಂಸಾರ ಒಡಂಬಡಿಕೆ ರಾಯರು ಆಣು ಪೊಣ್ಣು ಒಪ್ಪ ತಪ್ಪ ಒಂದು ಕೂಟದ ಕಲಟ್ ಕುಟದು ಪಂಚಾಯತ್ಗೆ ಮತ್ತೆ ಈ ಕಾಲದ ಬದಿಡು ನಿಯಮ ನಡಾವಳಿ ಕೊರಡು ಅಂತ ನಿರ್ಧಾರ ಪ್ರಕಾರ ಸೀತು ಸೇರಿಗಾರನ ಇಂದ್ರೋಪಟಿಂಚಿನ ಮಾಲ ಸುರೇಸು ಸೇರಿಗಾರೆ ಪಕ್ಕಿಗೊಂಜಿ ಪಟ್ಟು ಜಾನುವಾರು ಗೊಂಜಿ ಗೋಶಾಲೆ ಮಾನವ ಗೊಂಜಿ ಗರಪುರ ಜೋಕುಲ್ ಬಾಲೆನ್ ಪಸಂದು ಈ ಜಾಗಡು ನಿರ್ಮಾಣ ಮಲ್ಪುಂಚಿನ ಪಟ್ಟು ಎಂಕಲ ಕುಟುಂಬದ ದೈವಲೆಗೊಂಜಿ ನೇಮಲ ಒಟ್ಟುಗೆ ಕೊರ್ದು ನಾಡ ಇಡೀ ಕಾರ್ಯಭಾಗ ಪೊರ್ಲುಡು ಧಾರ್ಮಿಕ ವಿಧಿ ಪ್ರಕಾರ ಆವು ಅಂತ ನಿರ್ಧಾರ ಪ್ರಕಾರ ಗತ್ತು ಬಿದಾರ್ದಿರು ಕೋಡದ ದಿನ ಮಾಡೂರು ಬ್ರಹ್ಮತ್ವ ವಿಕಾರ ಗ್ರಹ ಶುದ್ಧಿಗೋಸ್ಕರ ವಾಸ್ತುವಾಮ ದಿಕ್ಪಾಲ ಬಲಿ ಮಲ್ಪಾದು ಇನಿಕಾಂಡದ ಕೊತ್ತುಡು ಗಣೋಮ ಮಲ್ಪಾದು ಸತ್ಯನಾರಾಯಣ ದೇವನ ಪೂಜೆ ಪುರಸ್ಕಾರ ಮಲ್ಪಾದು ಮಧ್ಯಾಹ್ನದ ಕೊತ್ತುಡು ಪತ್ತಿಂಚಿನ ಅತಿಥಿ ಅಭ್ಯಾಗತರಿಗೆ ಅನ್ನದಾನದ ಪುಣ್ಯ ಕಾರ್ಯಭಾಗ ನಡತು ಕಾಂಡು ಹಿರಿಯರ ನಾಮೇ ಜಪಕಾರ ಹಿರಿಯರ ನಮ್ಮಿಂಚಿನ ಮಾಯರಿಗೆ ರಾಜದ ಕಲಕಲಿಪ್ಪಡು ನಿರ್ಧಾರ ಪ್ರಕಾರ ಕೋದೋಳಿ ಮುರ್ತಡು ಘಟಿಗರ್ಭ ಗುಡಿಟು ಮಾಯನು ಮಾನವೆಚ್ಚಿಡು ಜೋಗ ಮಲ್ಪಾದು ಅರಬಂಡಾರನು ಸಂಸಾರಸ್ಥ ಕೈಟಿಯಾರ ಒಂದು ಕಟಿಸಾಣುಗು ಬೆರಿಪಾಡ ಒಂದು ಜಾಲಮುಂದಿರುಗು ಮೋನೆ ಪಾಡ್ಪ ಒಂದು ಕಟ್ಟ ಶ್ರೀನಿವಾಸ ದೇವರಿ ಜೋಗದ ಭೇಟಿ ಮಾಯರು ಮಲ್ಪ ಒಂದು ಗುರು ಹಿರಿಯರ ಪಾರಿ ತಪ್ಪಾದ ಜಾಲಮುಂದಿಲು ಪಾಡಿತಪ್ಪಾರ ಏರಿಕೊಂತಾರುಡು ಕೂಟಾಯ ಮತ್ತೆರಣಿಗಲ ಹೊರಬಂಡಾರನು ಕೆರ್ಪಾಂದು ಯುಗ ಯುಗಟ್ಟು ಬಗೆ ಬಗೆ ಟೆಲೆತ್ತಾಡ ರಾಜದ ಕಲಕ ಬರ್ಪ ಕುಟುಂಬಾರ್ಥದ ಸೇವೆನೆ ಯಾನು ಸ್ವೀಕಾರ ಮಲ್ಪೆ ಅಂತ ನಿರ್ಧಾರ ಪ್ರತಿಮಾನಿಟು ಭಾಷೆ ಕೊಡ್ದು ಮಾಣಿ ಬುಡ್ದು ಮತ್ತನ್ನೇ ಸೇರುಂಡರು. ಆ ಪ್ರಕಾರ ಅಜ್ಞಾವರ್ತಿಡು ಕಾಳಿಕಾದೇವಿನ ಗಣವಶ ಗಗ್ಗಾದಾವರ್ತಿಡು ಗೊತ್ತೊಂದು ಅಗ್ನಿಡು ಹರ್ಷಪಡೊಂದು 2000 ಬಲಸಾವಿರ 33 ಕೋಟಿ ದೇವತೆಯನ್ನು ಆರಾಧನೆ ಮಾಡಿಕೊಂಡು ಈ ಜಾಗೃದಾನ ಕಠಿಣೇಮುಡು ಒಲಗಾಪಿಂಚಿನ ಕೊಟ್ಟು ಲಪಡಾಂಚಿನ ಚಾಕ್ರಿ ಮಾನ್ಯಡು ಲತ್ತಿ ಬಡಿಡು ಕೊರಿಯಣ್ಣೇಡು ಮಲ್ಪಾಜಲಕ ಸುತ್ತಾಸಿರಿ ಪಾడించిన ಇತ್ತೋಡು ಅನೇಕ ಸರ್ತಿ ಹೆಚ್ಚುಕಮಿತ ತೆರವುಲ್ಲ ಮಾಯಕಾರ ತರಕ ಮಲ್ಪ ಒಂದು ವಿಷಗಲ್ಗೆತ್ತಿನ ಗರುಡ ಪಡೆದು ಅಮೃತಗಲ್ಗೆ ಶೇಷರಾಶಿಡು ಅಧಿಕಾರವ ಅಂಚಿನ ಸರ್ವದೈವ ದೇವರನ್ನು ದುಂಬುದೀದು ಬಲ್ತಿತ್ತ ಭಕ್ತಿದ ಪ್ರಾರ್ಥನೆಯನ್ನು ಬ್ರಹ್ಮತ್ವವನ್ನು ಸಾಕ್ಷಿದೀದು ಮಲ್ತಿಂಚಿನ ಮದಿಪುಗು ಮಾಯ ಕೆಬಿ ಕೊರಂದು ಕೂಟಿ ಮತ್ತ